ನಮಸ್ಕಾರ ಮಾತಾಡಿಲ್ಲ ಎಂಕುಲ್ ರೆಡಿ ಆದಿತ್ತ ಸಾಯಿನ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಉಂಟು ಅಂಚ ಅಡೆ ಪೋವೆರ ರೆಡಿ ಆದ ಕುಲ್ದ ಅಕ್ಕಲ್ನ ಇನ್ನಿ ಏನ ಫೋಟೋಶೂಟ್ಲ ಉಂಟಿಗೆ ಪಂಡ ಸ್ಕ್ರೀನ್ ಇಡ್ ಪಾಡ್ರೆ ಅಂಚ ರೆಡಿ ಆದ ಕುಲ್ದ ನನ್ನ ಪಪ್ಪ ನನ್ನ ಬರೋಡಾದೆ ಆಫೀಸರ್ನ ಅಂಚ ವೆಯ್ಟ್ ಮಾಡ್ತಂದುಲ್ಲ ಅಂಚನೆ ಕೋಡೆ ಬಯ್ಯ ಏನ್ ಬಂದಾಗ ಕೆಲವು ಏನ ಮಿನಿಸನೋ ಎಬಿಸನೋ ಗೊತ್ತುಜಿ ಅಕ್ಕಲ್ನ ಫುಲ್ ಆಫರ್ ಒಂದುಂಡು ಎಂಕ್ ಶಾಪಿಂಗ್ ಹೋಗಿದ್ದ ಒಂದ ಶಾಪಿಂಗ್ ಪೂರ ಮಲ್ತೊಂದು ಬೈದ ಅಂಚ ಆಯ್ಲ ತೂತುಜಿ ಅಂಚ ತೋಜಾಗ ಅಂತ ಇದೊಂಜಿ ಬಾಟಲ್ ಶೋಪ್ ಉಂಡು 50% ಆಫ್ ಇತ್ತು 6 BD 7 BD ಅದ ಬಾಟಲ್ ಶೋಪ್ ಉಂಡತೆ ತೋಜಲ್ಲಿ ನಾ ಬಾಟಲ್ ಕೈತಲ್ ತೋಜಲ್ಲಿ ಪೋದು ಅಡೆ ಇಡೆ ಮೂಲ್ ಶೋಕ್ ಇಂಚ ಕೈತಲ್ ಕ್ಯಾಮ್ರಾ ದಡೆ ತೋಜಲ್ಲಿ ಇಂಚ ತೋಜ ಉಂಡೆ ಇಂಚ ಶೋಕುಂಡಕ್ಕೆಲ್ಲ ಅಂಚ ಬಕ ಅಂಚ ತುತೆ ಅಂಚ ಕೋಸ ಮತ್ತೆ ಓಕೆ ಬಲೆ ಬೇಜ ತೋಜ ಓಕೆ ನೆಕ್ಸ್ಟ್ ದ ಇದು ಏನ ಮಿನಿ ಟಿಶ್ಯೂಸ್ ಲೈಕ್ ಇಟ್ಕೊಂಡ ಬೊಕ್ಕ ನಮ್ಮ ಇಂಚ ಏನ ಚಿನ್ನಿಯ ಬಾಚುರ ಪತ್ರ ಉಂಟ ಪಾಡ್ರೆ ಶೋಕ್ ಹಾಕೊಂಡು ಟ್ರಾವೆಲ್ ಫ್ರೆಂಡ್ಲಿ ಅಂತ ತೋಜವರೆ ಅಡೆ ಸಮ ತೋಜಲೆ ಬಲೆ ಅಂತಲೇ ನೆಕ್ಸ್ಟ್ ದ ಒಂದೊಂಜಿ ಟವಲ್ ಮಸ್ತ್ ಕ್ಯೂಟ್ ಉಂಡು ಏನಡ ಒಂಜಿ ಇತ್ತುಂಡು ಏನುಲ್ಲ ಯೂಸ್ ಮಲ್ತದ ದಕ್ಕದೇವೇನ ಅಂಚ ಕೋಡೆ ಪಿರ ತಿಕ್ಕುಂಡು ಇದು ಏನ ಹೇರ್ ವಾಶ್ ಮಲ್ತದ ಇಂಚ ಎದುರು ಪಾರ್ದು ಕಟ್ಟುನ ಮಸ್ತ್ ಶೋಕ್ ಉಂಡು ಓಪನ್ ಮಾಡ್ಕೋಗನೆ ಸಾಯಿಗೆ ಡೆಮೋ ಮಲ್ತು ತೋಜಾಗ ಇಡಬೆ ಉಂತ್ಲೆ ಅಂತ್ಲೆ ಇಂಚ ಪಾಡುನು ಇಂಚ ಪಾಡ್ದ ಹೇರನ್ನು ಮುಲ್ಪ ಇಂಚ ಮಲ್ತದ ಪಿರ ಇಂಚ ಮಲ್ತದ ಉಂಡು ಬಟನ್ ಪಾಡ್ನ ಉಂಡು ಇಂಚ ಮಲ್ ಅಯ್ಯಯ್ಯ ಅವಾಗ ಲೂಸ್ ಹಾಕೊಂಡು ಹೇರ್ ಇಚ್ಚತ್ತ ಇಂಚ ಮಲ್ತು ಬಟನ್ ಪಾಡ್ ತೋಜಲೆ ಇದು ತೋಜಲೆ ಮೂಲ ತುಲೆ ಮಗ್ಗಲೆ ಇಡಬಲೆ ಯಾವ ಬಲ್ಲೆ ದಿಪ್ಪುಗ ನೆಕ್ಸ್ಟ್ ದ ಸಾಕ್ಸ್ ಮಸ್ತ್ ಕ್ಯೂಟ್ ಉಂಡು ಡೈನೋಸರ್ ಪೂರ ಉಂಡು ಜೋಕುಲ್ನ ಸಾಕ್ಸ್ ಲಕ್ಕೊಂಡ ಜೋಕುಲ್ ಮತ್ತು ಅಡಲ್ಟ್ಸ್ ತೋಜಲ್ಲ ಪೆಂಚ ಕ್ಯಾಮ್ರಾ ಓಕೆ ನೆಕ್ಸ್ಟ್ ದ ಇಂದು ಡ್ರೈ ಟಿಶ್ಯೂಸ್ ಅರೆಗೆ ಪೂರ ಅರ್ನ ಬ್ಯಾಗ್ ಪಾಡ್ರೆ ಒಂದು ಮಸ್ತ್ ಕ್ಯೂಟ್ ಉಂಡು ನೆಕ್ಸ್ಟ್ ದ ಯಾನ್ ತುಂಬಲ ಯೂಸ್ ಮಾಡಿದೆ ಪ್ರೆಸ್ ಆನ್ ನೇಲ್ಸ್ ದಯಪಂಡ ಯಾನಿತ್ತ ನೇಲ್ಸ್ ದೀಪುಜಿ ಮೆರ್ಮದಿ ಸೇರ್ದ ದಯಪಂಡ ಇಡೀ ಆಯ್ನ ಮೇಕ್ ಪೂರ ಸ್ಕ್ರಾಚ್ ಹಾಪನೆ ನಾ ನೇಲ್ಸ್ ಇತ್ತನೆ ಉಂದಾಂಡ ಓಕೆ ಪಿದೆ ಕೂಪದ ಗೆಪ್ಪೊಲಿ ಅಂದ ಅವನು ತೋಜಲೆ ತಿರ್ತು ಪಾಡೋಡ್ಸೆ ಮೆಲ್ಲ ತೋಜಲು ಎದುರು ತೋಜಕ್ಕೆ ಈಗ ಕೈ ಅಡ್ಡಾಡ್ದೆ ಕೊಟ್ಟು ಓಕೆ ಬಲೆ ಓಕೆ ಸೈಡ್ ಬಲ್ಲೆ ನೆಕ್ಸ್ಟ್ ದ ನೇಲ್ ಕಟ್ಟರ್ ಒಂಚಿ ಸಾಯಿನ ಬೊಕ್ಕ ಒಂದು ಪೂರ ಏರ್ ಆಕ್ಸೆಸರೀಸ್ ಒಂದೊಂದು ಮಸ್ತ್ ಕ್ಯೂಟ್ ಉಂಡು ಶೋಕ್ ಉಂಡು ಮಸ್ತ್ ಪರ್ಲ್ಸ್ ಬರ್ತೀನ ತೋಜಲೆ ಕೈತಲ್ ಮಿತ್ ಪತ್ಲ ಅಂತ ಅಂದ್ ತಿರ್ತ ಮಿಡಲ್ ತೋಜುಂಡ ಓಕೆ ನೆಕ್ಸ್ಟ್ ದ ಒಂದೊಂದು ಕ್ಲಿಪ್ ನೆಕ್ಸ್ಟ್ ದ ಒಂದು ಬ್ಲ್ಯಾಕ್ ಬ್ಯಾಂಡ್ ಹೇರ್ ಬ್ಯಾಂಡ್ ಒಂದು ಪ್ಲೇನ್ ಹೇರ್ ಬ್ಯಾಂಡ್ ನೆಕ್ಸ್ಟ್ ದ ಒಂದು ರೆಡ್ ಸ್ಪೂನ್ ಒಂದು ಸ್ಟೇನ್ ಎಂಪಣ್ಣ ಇದು ಸ್ಟೀಲ್ ಒಂದು ಸಿರಾಮಿಕ್ ದಯಪಣ್ಣ ಎನ್ನ ಆಫೀಸ್ ಕೊನಾರೆ ಎನ್ನ ಆಫೀಸ್ ಅಂದಿನ ಫುಲ್ ಸ್ಟೀಲ್ 1 ಇಂಚ್ ಮಿಸ್ ಆಪುಣ ಎಂಕ್ ಗುರ್ತ ತಿಕ್ಕುಜಿ ಬೊಕ್ಕ ಎಂಕ್ ಡೈಟಕ್ನ ಸ್ಪೂನ್ ಪೂರ ಯೂಸ್ ಮಾಡ್ತಾರೆ ಇಷ್ಟ ಆಪುಜಿ ಅಂಚ ಆಫೀಸ್ ಕೊನಾರೆ ಚೂ ಎಸ್ ಓಕೆ ರಗ್ಲ ತೋಜಲ್ಲ ಮೆಲ್ಲ ತಿರ್ತ ಪೂರುಂಡ ಪೋಪುಂಡ ಸಿರಾಮಿಕ್
ಲಾಸ್ಟ್ ಎಂತದೆ ನೇಲ್ ಪೇಂಟ್ ಪಾಡಿ ಓಕೆ ತೋಚಲ್ಲ ಅಂಚ ಉಡುತ್ತ ಸರಿ ಬರ್ತಲೆಯಾ ಅಂಚ ಎಂಗ್ಲೀ ಶಾಪಿಂಗ್ ಅಯ್ಯೋ ಪೂರ ಇದು ಓಪನ್ ಮಾಡ್ಲಿನಾ ಅಂಚ ಒಂದು ಪುರ ನಮ್ಮ ಮಿನಿಸ್ ಶಾಪಿಂಗ್ ಆಲ್ರೆಡಿ ಕ್ಲಾಸ್ 7:30 ಗಾಯನ ಅಂಚ ఆయన ప్రాక్టీస్ 7:30 ఇంకల్ పోనాగ లేట్ అవుతున్నా అంచ అగర్ లేట్ అండ్ అంచ అంచనే బొక్క మొక్కుల ఎల్ల తెలంజి ప్రోగ్రామ్ మొక్కుల దాదా డాన్స్ ಮಾಡ್ತಿರೋದು ನಂಗೆ ಗೊತ್ತುಜಿ ಶುಕ್ರವಾರ ಬಯ್ಯ ಅಂಚನೆ ಬೊಕ್ಕ ಮಕ್ಕಳಿಗೆ ಡಾನ್ಸ್ ಕಲ್ಪವನು ಅಖಿಲಕ್ಕ ಅರ್ನ ಪೇಷನ್ಸ್ ಲೆವೆಲ್ ಗ್ರೇಟ್ ದಯಪಂಡ 4-5 ವರ್ಷದ ಜೋಕುಲು ಮಾತಿರ್ಲ ಅಯ್ಯೋ ಒಂಜಿಲ ಪನ್ನಕೇನು ಪೂರ ಉಪದ್ರವನೇ ಫೋನು ಅಕ್ಲೇನ್ ಸಂಭಾಲನೆ ಮಲ್ಲ ಬಂಗ ಇಂಕ್ಲೆಗೆ ಅವಳು ತೂನಗನೆ ಮಂಡೆ ವೆಚ್ಚಾಪುನ ಅಕ್ಲೇನ್ ಆ ಉಪದ್ರ ಮಲ್ತಂದು ಉಪ್ಪೇರು ನಲ್ಪುನು ಬಲ್ಪುನು ಅವು ಪೂರ ಬಟ್ ಜೋಕುಲು ಆಂಡಲ್ಲ ಅಕ್ಲೇನ್ ಮೇಂಟೈನ್ ಮಲ್ಪೇರು ಅಂತೆ ಬಂಗ ಒಂದು 6 ಮುಂಚೆ ಮಸ್ತ್ ಗ್ರೇಟ್ ಮಾತ್ರ ಮೊಕುಲು ಅರ್ನ ಮರ್ಯಾದೆ ಹೊಡ್ತೇನೆ ಅವು ಶೋಕ್ ಮಲ್ತದ 6 ಶೋಕ್ ಕಲ್ಪವೇರು ಮೊಕುಲಕ್ಕೆ ಏನು ಚೀರ ಅಂಚ ಬೊಕ್ಕ ನಮ್ಮೊಂಜಿ ನನಗೆ ಫ್ರೆಂಡ್ ಉಳ್ಳೇರ ಹರೇಣಿ ಪಂಡದ 6 ಲಂಚನೆ ಎಲ್ಲೇ ಜೋಕುಲೊಟ್ಟಿಗೆ ಅಯ್ಯೋ ಅಕ್ಕಲ್ ಕಲ್ಪನ ಇಂಗ್ಲೇ ಮಂಡೆ ವೆಚ್ಚಾಪಡು ಕೆಲವು ಜೋಕುಲು ಎಲ್ಲೆಲ್ಲಿ ಪಂಡ ಈ ಏಜ್ದ ಪೂರ ಕೇನು ಜಾ ಹೆಚ್ಚಾದ ಫೋಕಸ್ ಮಲ್ಪುಜೇರ ಅಕ್ಕಲ್ ಮಾತ್ರ ಅಕ್ಕಲ್ನ ಪೂರ ಪೇಷನ್ಸ್ ಲೆವೆಲ್ ಗ್ರೇಟ್ ಅಂಚ ತಿದರ್ದ ಕುಲ್ದ ಲೇಟ್ ಅಂಡ್ ಆಲ್ರೆಡಿ ನನ್ನ ಬೋರ್ಡ್ ಇತ್ತ ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಇನಿ ಥರ್ಸ್ಡೇ ನಮ್ಮನ ವೀಕೆಂಡ್ ಅನ್ನ ಫ್ರೆಂಡ್ಸ್ ಮಾತ ಇಲ್ಲ ಬರ್ಪೇರಿನಿ ಇನಿ ಸಾಯಿಗ್ಲ ಪ್ರಾಕ್ಟೀಸ್ ಇತ್ತುಂಡ ಪಂಡ ನಮ್ಮ ಎಲ್ಲ ಬಣ್ಸ್ ಬಾರಿಂದ ಪ್ರೋಗ್ರಾಮ್ ಉಂಡಾಯ್ತ ಹಿಂಗೆ ಕಡಪ ರಾದಿಜ್ಜಂಡ ಪಂಡ ಸಾಗರ್ ಬನ್ನಗನೆ ಲೇಟ್ ಆತಂಡ ಅಂಚೆತ್ತೆ ಆಲ್ಮೋಸ್ಟ್ ಒರ್ಂಬ ಕರೀಣ ಅಂದ ಪೂರ ಬರೋಂದುಲ್ಲೇರ ಬಯ್ಯನಾಗ ಮನಸ್ಸಗ ಅಂಚ ಪೂರ ಕಿಚನ್ ರೆಡಿ ಆವೊಂದುಂಡು ನಮ್ಮ ಚಂದ ಮಾಮ ವಿನೀತ್ ಮಾತ ಬಿಸಿ ಉಳ್ಳೇರು ಪೂರ ಪ್ರಿಪೇರ್ ಮಲ್ಪುನೆಟ್ ಸ್ಪೆಷಲ್ ಚಿಕನ್ ಕಬಾಬ್ ಒಕ್ಕ ಹರಿಯಾಲಿ ಚಿಕನ್ ಒಕ್ಕೊಂಜಿ ಏನ ಎಂಕ್ಲ್ನ ಕಬಾಬ್ ಪಾಡ್ನಾರ್ ಬೈದೇರು ಕಬಾಬ್ ಪಾಡ್ನಾರ್ ತೆತ್ತಿ ಮಲ್ತೊಂದು ಬೈದೇರು ಬೊಕ್ಕ ಎನ್ನ ಪನೀರ್ ಸ್ಪೆಷಲ್ ಆತಂಡ ಅಮ್ಮನ ಕೋರಿ ಸುಕ್ಕ ಪಾಯಸ ಐಟ್ ಇಡ್ಲಿ ಬೊಕ್ಕ ರೈಸ್ ಅಂದ ಮುಂದಾದ ಕಡಲೆ ಮನೋಲಿ ಒಂದು ಆಂಟಿನ ಶೋಭಾ ಆಂಟಿನ ಬಸಳೆ ಬೊಕ್ಕ ಪದೆಂಗಿ ಬೊಕ್ಕ ನೇಟ್ ಲತ್ತಂಡೆ ಬಾಜಿ ನೆನ್ನ ದಾಲ್ ಸ್ಪೆಷಲ್ ಸೋನಿನ ಏನ ನುಂಗೇಲ್ ಚಟ್ನಿ ಇಲ್ಲ ಉಂಟು ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಇನಿ ಫ್ರೈಡೇ ನಮ್ಮ ಬಣ್ಸ್ ಬಹರಿಂದ ಇಂಡಕ್ಷನ್ ಸೆರೆಮನಿನಿ ಅಂದೇ ಶೆಟ್ರೆಗ್ಲ ಡ್ಯಾನ್ಸ್ ಉಂಡ ಡ್ಯಾನ್ಸ್ ಬೊಡ್ಚಿಗ ಡ್ಯಾನ್ಸ್ ಬೊಡ್ಚರೆಗ ಡ್ಯಾನ್ಸ್ ಅತ್ತು ಓಕೆ ಅಂಚನೆ ಅಮ್ಮನಕ್ಲು ಉಳ್ಳೇರು ರಡ್ಡ ಅಮ್ಮನಕ್ಲು ತೋಜೀರ್ ಅಮ್ಮ ಉಳ್ಳೇರು ಹಾಯ್ ಮನ್ಪ್ಲೆ ಅಮ್ಮ ಹಾಯ್ ಮನ್ಪ್ಲೆ ಸಾಗರ್ ಉಳ್ಳೇರು ಸಾಯ್ ಹಾಯ್ ಮನ್ಪ್ಲೆ ಅಂಚ ಪೋಂದುಲ್ಲ ಎಂಕಲ್ ಲೇಟ್ ಆಂಡ್ 4:30 4:45 ಬರ್ರೆ ಬಂದೇರು ನಮಕ್ ದೂರ ಉಂಡು ಅಂತ ಪೋರ ಅಂಚ ಲೇಟ್ ಆಯ್ಪುಂಡು ಅಂಚ ಅದೇ ಸಾಯಿ ಬೆಚ್ಚ ಈ ಸಾರಿ ಪಾಡ್ದು ಅಂಚನೆ ನೀ ಅಣ್ಣನ ತಮ್ಮನಾಗ ಪಾಡ್ದಿನ ಸಾರಿ ಪಾಡೊಂದುಲ್ಲ 2 ವರ್ಷ ಮಿತ್ತಾಣ ಅಂದು ಅದೇ 2 ವರ್ಷ ಅಣ್ಣ ತಮ್ಮ 2 ವರ್ಷ ಮಿತ್ತಾಂಡ ಅದಾಗ ಪಾಡ್ದಿನ ಸಾರಿ ಬೇತೆತ್ತನ್ ಪೊಸತ್ ಇಂದುವೆ ಪಾಡ್ನಿ ಸೆಕ್ಕಿಕ್ ಲಾಯ್ಕ ಹಾಯ್ ಸಾಯ್ ಹಾಯ್ ಚಿಕ್ಕು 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 ಚಿಕ್ಕಮ್ಮ ಹಾಯ್ ಏನ ಹ್ಯಾಪಿ ಆಯ್ತಾ ಮೇಕಪ್ ಮಲ್ಪನ ಮೋನಿ ದಾದ ಬಾಡದಿತ್ತು ನಲ್ಲ ಮೇಡಮ್ ಇರ್ನಾಂಡೆ ಹಾಂಡೆ ಇರ್ನಾಂಡೆ ಬಲ್ಲಿಡು ಇದು ಲಾಸ್ಟ್ ಪೂರ ಆಯ್ನ ಅವೇ
दी ಆಟಾಡ್ದು ಬಲ್ಲೆ And he's gonna get it 20 times more. ಅನ್ನಂದ್ ಜೋಕಲ್ ರೆಡಿ ಆತೇರಿ ನಮ್ಮ ಅದು ಶೋ ಅಲ್ಲ ಬಿಟ್ಟು ಸ್ಟೇಜ್ ಹೋಗುವ ಸ್ಟೇಜಿಂದ ಹೋಗೋ ತನಕ ಕೈ ಇಡಬಾರ್ದು ಅಂತ ನಮ್ಮ ಮಗು ನೋಡಿ ಈ ಮಗುಗೊಂದು ಜೋರಾದ ಚಪ್ಪಾಳೆ ಬರ್ತೀವಿ ಕೇಳ್ತಾ ಇವರಿಗೆ ಪ್ರಶಾಂತ್ ಶೆಟ್ಟಿ ಈ ಸಂಸ್ಥೆ ಈ ಸಮಿತಿಯ ಟ್ರೆಷರರ್ ಪ್ರಶಾಂತ್ ಶೆಟ್ಟಿ ಇವರು ವೇದಿಕೆ ಮೇಲೆ ಬಂದು ಇವರಿಗೆ ಪುಟ್ಟ ಟೋಕನ್ ಆಫ್ ಲವ್ ಅನ್ನ ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಎಸ್ with 15 years of experience. She is currently serving as a ತಮ್ಮ ಸಂಘಟನೆಯನ್ನ ಮಾಡ್ತಾ ಬೇರೆ ಭಾರತೀಯರು ಸಹ ಯಾರಿದ್ದಾರೆ ವಿಲ್ಲವ ಸಂಘ ಇರಬಹುದು ಕುಲಾಲ್ BFC Bahrain please join us on stage. BFC Bahrain Dr. Sundari Jagdish Shetty please join us on stage. Mr. Naveen Shetty Rifa, Mrs. Akila Satish Shetty, Mrs. Reshma Gopal Shetty, Mrs. Harini Utkarsh Shetty, please come forward. Thank you for entertaining us today.
ಪ್ರಕಾಶ್ ಫಂಕ್ಷನ್ ಮೇಲೆ ಮಿತವರ್ಗಂಗೂ ಬರೆದ ಈಗಿನ ನಿಂಪುದ ಕಾಣಿಕೆ ಸ್ವೀಕಾರ